ವೆಲ್ಕಮ್ ಬ್ಯಾಕ್ ಮೈ ಯೂಟ್ಯೂಬ್ ಚಾನಲ್. ಎಂಚೋಲ್ಲರ್ ಮಾತೆಲ್ಲ ಸೌಖ್ಯನ ಯಾನಂತೂ ಮಸ್ತ್ ಸೌಖ್ಯವಿಲ್ಲ. ಇನ್ನಿತ ತಮ್ಲೈನ್ ತೂದು ಆಲ್ರೆಡಿ ನಿಕ್ಲಿ ಗೊತ್ತಾದಿಪ್ಪು ಏನಿತ ವಿಷಯದ ಬಗ್ಗೆ ಲಾಗ್ ಮಲ್ತೊಂದುಲ್ಲ ಪಂದು ಟೋಟಲ್ ಅದು ಏನು 2 ವಿಷಯದ ಬಗ್ಗೆ ಲಾಗ್ ಮಲ್ಪ ಅಂತ ಪಂದು ಇನಿ ಡಿಸೈಡ್ ಆತೀನಿ. ಬಟ್ ಈ ವಿಷಯದ ಬಗ್ಗೆ ಎಲ್ಲ ಪನ್ನೋಡೆ ಹಾಪುಂಡು ಮಸ್ತ್ ಜನಕ್ಕೆ ಏನೊಂದಿತ್ತಾರ ಐಕೋಸ್ಕರ ಮೂಜಿ ವಿಷಯದ ಬಗ್ಗೆ ಸ್ಟೋರಿ ಪನ್ಪುನಾಡು ಡ್ರಾಮಾ ಕ್ರಿಯೇಟ್ ಮಲ್ಪುನಾಡು ಏನಲ್ಲ ಇತ್ತಿತ್ತುದ ಸ್ಟೋರಿ ಯಾನ್ ಬಂದ್ರಗೆ ಬೋಯ್ಜಿ ಯಾನ್ ಗಿವ್ ಅವೇ ಮಸ್ತ್ ದಿನ ಬೊಕ್ಕ ನಿಗುಲು ಕೊರಡೊಂದು ಪಂದು ಎನ್ನೊಂದಿತ್ತೆ ಅಂಚೆ ನಿಗುಲ್ಲ ಲೈವ್ ಸುಮಾರು ಜನಕ್ಕೆ ಏನೊಂದಿತ್ತಾರೆ ಇನ್ನು ಗಿವ್ ಅವೇ ಒಡಿಪೊಂಡು ಗಿವ್ ಅವೇ ಕೊರ್ಪರ ಇಜ್ಜ ಪಂದ್. ಸೊ ಯಾನ್ ಏಪಲ ಮೋಸ ಮಲ್ಪುಜಿ ನಿಕ್ಲೆ ಕೋರಂದೆ ಬೊಕ್ಕ ಯಾನ್ ಎರೆ ಕೊರ್ಪುನು ಗಿವ್ ಅವೇ ಅಂದಾತ. ಸೊ ಐಕೋಸ್ಕರ ಇನಿ ಗಿವ್ ಅವೇ ವಿಷಯದ ಬಗ್ಗೆ ಪಾತ್ರಡೊಂದು ಪಂದು ಬೊಯ್ದೆ ಒಲ್ಲ ವೀಡಿಯೋನು ಸ್ಕಿಪ್ ಮಲ್ಪೊಚ್ಚಿ ಸ್ಕಿಪ್ ಮಲ್ತನೆ ನಿಕ್ಲೆಗೆ ಲಾಸ್ ದಾಯಕ್ ಪಂಡ ಗಿವ್ ಅವೇದ ರೂಲ್ಸ್ ರೆಗ್ಯುಲೇಷನ್ ಎಂಚ ಇಪ್ಪೊಡು ಪಂದು ನಿಗಲ್ನೊಟ್ಟಿಗೆ ಏನು ಶೇರ್ ಮಲ್ಪುನಾಗ ನಿಗಲು ಒಂಜಿ ಕಡೆಟ್ ಸ್ಕಿಪ್ ಮಲ್ತಂಡಲ್ಲ ವೀಡಿಯೋನು ಬೊಕ್ಕ ನಿಗಲಿಗೆ ರಿಸಲ್ಟ್ ಪರ್ನಾಗ ಎಲ್ಲ ಮಲ್ತೆ ಎಂಕ್ ದಾಯಕ್ ಪ್ರೈಸ್ ಕೊರ್ಜರ ಅಂದು ಪನ್ರ ಬಲ್ಲಿ ಐಕೋಸ್ಕರ ಪಂಡೊಂದಲೆ ಓಲೆ ಸ್ಕಿಪ್ ಮಲ್ಪೊಡ್ಚಿ. ನೆಕ್ಸ್ಟ್ ವಿಷಯ ಬರ್ತದೆ ಯಾನ್ ಬೇಲೆ ಪೋಂದುಲ್ಲೆನ ಇಜ್ಜ ಅಥವಾ ಈನಕ್ ಬೇಲೆ ಪೋಂದಿಜ್ಜಿ ಪೋತು ಚೆಂಡ ದಾಯಕ್ ಬೇಲೆ ಪೋಂದಿಜ್ಜಿ ಅವೈತ ಬಗ್ಗೆ ಡಿಸ್ಕಷನ್ ಮಲ್ಪೊಡೊಂದುಲ್ಲ. ನೆಕ್ಸ್ಟ್ ಮೂಜಿನದ ವಿಷಯ ಬರ್ತದೆ ಯಾನ್ ಬೊಕ್ಕೊಂಜಿ ಚಾನಲನ್ನು ಓಪನ್ ಮಂದೆ ಈನ ಚಾನಲ್ ಎಂಚಿನ ಚಾನಲ್ ಪೂರ ನಾನಿಗಳೊಟ್ಟಿಗೆ ಇನ್ನಿತ ಲಾಗ್ಡು ಶೇರ್ ಮಾಡ್ತೊಂದಲೆ. ಫಸ್ಟ್ ವಿಷಯ ಬರ್ತದೆ ಯಾನೊಂಜಿ ಹೊಸತ ಚಾನಲನ್ನು ಓಪನ್ ಮಾಡಿದೆ ಐತ ಬಗ್ಗೆ ಫಸ್ಟ್ ನಿಕ್ಲಿಗೆ ಪನ್ಪೆ. ಸೊ ಈನೆತ ವಿಷಯದ ಬಗ್ಗೆ ಯಾನು ಒಂಜಿ ಹೊಸತ ಚಾನಲ್ ಓಪನ್ ಮಲ್ತೆ ಪಂಡ ಯಾನು ಕನ್ನಡ ಲಾಗ್ಸ್ ಮಲ್ಪೊಡು ಪಂದು ಒಂಜಿ ಹೊಸತ ಚಾನಲನ್ನು ಓಪನ್ ಮಾಡಿದೆ. ನಿಖಲ ಮೈಂಡ್ ಒಂಜಿ ಮಲ್ಲ ಕ್ವಶನ್ ಮಾರ್ಕ್ ಇಪ್ಪು ತುಳು ಲಾಗ್ನ ಅಂಚನೆ ಕನ್ನಡ ಲಾಗ್ನ ಎಂಚ ಮೇಂಟೈನ್ ಮಂತೊಂಬರ್ಪೋಲು ಅಂಚನೆ ತುಳುದ ಲಾಗ್ನೆಲ್ಲ 5K ಸಬ್ಸ್ಕ್ರೈಬರ್ ಆತಿಜ ಆತ ಬೇಗ ದಾಯ ಗಮಸರ ಮಲ್ತಾರೆ ಅಂತ ಪಂದು ಕೆಲವು ಜಂತ ಕ್ವಶನ್ ಇಪ್ಪು ನಿಕ್ ಯಾನ್ ಆನ್ಸರ್ ಮಲ್ಪೆ ದಾಯ ಪಂಡ ಎಂಕ ಅತಿ ಆಸೆ ಅಂದತ್ತು ದುಡ್ಡುದ ಆಸೆ ಎಲ್ಲ ಅಂದತ್ತು ದುಡ್ಡುದ ಆಸೆ ಮಲ್ಪುನಾಡ ಯಾನ್ ಲಾಗ್ಸೇ ಸ್ಟಾರ್ಟ್ ಮಂತೊಂದಿತ್ತೀಜಿ ದಾಯ ಪಂಡ ನಲ್ಲ ಎನ್ನ ತುಳುತ ಲಾಗ್ಸದನೇ ನಲ್ಲ ಕ್ಲಾರಿಟಿ ಆತಿಜಿ ಅಂಚ ಪನ್ನಾಗ ಏನು ಕನ್ನಡ ಲಾಗ್ಸದ ಒವೇ ಆಸೆ ದಿವೊಂದು ಯಾನು ದುಡ್ಡುಗೋಸ್ಕರ ಅಂಡಿ ಯಾನು ಒಲ್ಲ ಮಲ್ತೊಂದಿಜ್ಜಿ ಯಾನೊಂಜಿ ಎಂಕ ಖುಷಿ ಇಪ್ಪುಡು ಅಂಚನೆ ಯಾನು ಏಪಲ ಲೈಫುಡು ಬ್ಯುಸಿ ಇಪ್ಪುಡು ಬ್ಯುಸಿ ಇತ್ತಿನಾತ ನಮ್ಮ ಮೈಂಡ್ ಉಂಡತ್ತ ಬೇತೆ ಕಡೆ ಕನ್ವರ್ಟ್ ಆಪುನ ಅಂಚನೆ ಏನೇನ ವಿಷಯದ ಬಗ್ಗೆ ಮಂಡೆಡು ಕೊರಿಯೋನು ಮತ್ತು ಕಮ್ಮಿ ಆಪುನ ಐಕೋಸ್ಕರ ಯಾನು ಲೈಫ್ಡು ಏಪಲ ಬ್ಯುಸಿ ಇಪ್ಪುಡು ಅಂತ ನಾನು ಎನ್ನುವೆ ಟೈಮ್ ವೇಸ್ಟ್ ಮಲ್ಪರ ಬಲ್ಲಿ ಏಪಲ ಇದು ಯಾನು ಇಲ್ಲಡ್ ಕುಲ್ಲೊಂದೇ ಪನ್ನಾಗ ಓಲಾ ಟೈಮ್ ವೇಸ್ಟ್ ಮಲ್ಪರ ಬಲ್ಲಿ ಇತ್ತಿನಾತ ಟೈಮನ್ನು ಓವಾಂಡ ಒಂಜಿ ಸ್ಕಿಲ್ಗೆ ಉಪಯೋಗಿಸೋಡು ಪನ್ಪುನ ಎನ್ನ ಮೈಂಡ್ ಇಪ್ಪುನ ಅಂಚ. ಸೊ ಅಂಚ ಐಕೋಸ್ಕರ ಯಾನು ಒಂಜಿ ಹೊಸತ ಚಾನಲ್ನ ಓಪನ್ ಮಾಡಿದೆ. ಕನ್ನಡ ಚಾನಲ್ ದಾಯಗ ಓಪನ್ ಮಲ್ತೆ ಅಂತ ಪಂಡ ತುಳುತ ಲಾಗ್ಸ್ ಮಾತ್ರ ತುಪ್ಪೇರು ಕುಡ್ಲದ ಕುಲ್ಪುರಕ್ಕೆ ತುಳಸು ಲಾಗ್ಸ್ ತುಪ್ಪೇರು ಅಂಚನೆ ಉಡುಪಿದ ಕುಲ್ಪುರ ತುಳಸು ಲಾಗ್ಸ್ ತುಪ್ಪೇರು ತುಳು ಅರ್ಥ ಬಂದಕುಲು ಎಂಕ್ ಸುಮಾರು ಜನ ಉಳ್ಳೇರು ಪಂಡ 200 ಮೆಂಬರ್ಸ್ ಮುಟ್ಟ ಎಂಕ್ ತುಳು ಕನ್ನಡ ಲಾಗ್ ಮಲ್ತನ ತೂಪೇರು ಅಂದು ಪನೊಂದುಲ್ಲೇರು ಮಸ್ತ್ ಸಪೋರ್ಟ್ ಮಲ್ಪು ಎಂದು ಎಂಕ್ ಇತ್ತಿನೆಟ ಭರವಸೆ ಕೊಡ್ತೇರು. ಐಕೋಸ್ಕರ ಮಲ್ತಂಡ ಎಂಚಾವು ಕನ್ನಡ ಲಾಗ್ಸನು ಆವ ಹಿಟ್ಟಾವ ಪಂದು ಯಾನಿತ ಒಂಜಿ ಕಿನ್ಯ ಪ್ರಯತ್ನ ಮಲ್ದೆ. ಸೊ ನಿಗಲ್ಲ ಎಂಕ್ ತುಳು ಲಾಗ್ಸ್ ತೊಟ್ಟುಗು ಕನ್ನಡ ಲಾಗ್ಸ್ನ ತೂದು ಸಪೋರ್ಟ್ ಮಲ್ಪಲೆ ಒಂಜಿ ವೇಳೆ ನಿಕ್ಲೆ ಕನ್ನಡ ಲಾಗ್ಸ್ ತೂಪುನ ಇಷ್ಟ ಇಜ್ಜಿನಲ್ಲ ನಿಕ್ಲೆ ತುಳು ಲಾಗ್ಸ್ ಅಪ್ಲೋಡ್ ಆವೊಂದಿಪ್ಪುನು ಅವು ಯಾನು ತುಳು ಲಾಗ್ನ ಏಪಲ ಬಂದ್ ಮಲ್ಪುಜಿ ಗೊತ್ತಣ್ಣ. ತುಳು ಲಾಗ್ ಒಂಜಿ ಕಡೆ ಟಿಪ್ಪುನು ಕನ್ನಡ ಲಾಗ್ಸ್ ಒಂಜಿ ಕಡೆ ಟಿಪ್ಪುನು ಕನ್ನಡ ಲಾಗ್ಸ್ ಮಲ್ಪನಾಗ್ಲಿ ಕನ್ನಡ ಲಾಗ್ಸ್ ತೂವಲಿ ತುಳುತ ಲಾಗ್ಸ್ ತೂವಲಿ ಅಂಚ ಪಂದು ತುಳುತಕ್ಲು ಕನ್ನಡ ಲಾಗ್ಸ್ ತೂವರ ಬಲ್ಲಿ ನಾನು ಒಲ್ಲ ಪನೊಂದಿಜ್ಜಿ ದಾಯಕ್ ಪಂಡ ತುಳು ಲಾಗಡ್ ಇತ್ತಿನ ಕನ್ನಡ ಲಾಗಡ್ ಇಪ್ಪಂದು ಕೆಲವರ ಅದು ಪಂದ ಅಂಚ ನೆತ್ತನೆ ಕಾಪಿ ಮಲ್ತ ಇಕ್ಪಾಡ್ ನತ್ತಿಯಾನ ನೆತ್ತನೆ ಬೇಸ್ದೆ ವಿಷಯ ಇಪ್ಪುಂಡು ನೆತ್ತನೆ ಬೇತೆ ವಿಷಯ ಇಪ್ಪುಂಡು ಒಂದಿನ ಈ ವಿಡಿಯೋ ಕನ್ನಡ ಲಾಗಕ್ಕೆ ಪಂಡ ಬೊಕ್ಕೊಂದಿನ ತುಳುತ ಲಾಗ್ಸ್ ಪಾಡ್ವೆ. ಸೊ ಅಂಚ ಅದು ಓಲ್ಲ ಮಿಸ್ ಮಲ್ಪೊಡ್ಚಿ ಲಡ್ಡವೆಲ್ಲ ಲಾಗ್ಸನ್ನು ನಿಕ್ಲಿಗೆ ಇಷ್ಟ ಅಂಡ ತೂಲಿ ಇಜಿನ ಒಂಜಿ ವ್ಲಾಗ್ಸ್ ಇಷ್ಟ ಆಪುಂಡು ಪಂದ ಒಂಜಿ ಲಾಗ್ಸ್ಲ ತೂಲಿ ಅವು ನಿಖಲ್ನ ಒಪಿನಿಯನ್ಗೆ ಬಿಡ್ತೀನಿ. ಸೊ ಅಂಚದು ಕನ್ನಡ ಲಾಗ್ಸನ್ನು ಯಾನು ದಾಯ ಸ್ಟಾರ್ಟ್ ಮಾಡ್ತೆ ಪಂಡೆ ನನ್ನ ಮೊರನೆ ಅಜ್ಜನಿಲ್ಲಾಗ ಮಾತ ಮಸ್ತ್ ಪೋದಿತ್ತಾನ ಅಪ್ಪಗಲ್ಲ ಪಂಡೆ ನೆಂಕ್ಲಿಗೆ ತುಳು ಅರ್ತಾಪ್ಚಿ ಕನ್ನಡ ಲಾಗ್ ಮಲ್ಪಲಿ ಎಂದು ಬೊಗ ಎನ್ನ ಕಂಪೆನಿದಕ್ಕಲು ಮಸ್ತ್ ಜನ ಉಳ್ಳೇರು ಓಲ್ಡ್ ಕಂಪೆನಿದಕ್ಕಲು ಅಂಚ ಅಕುಲ್ಲ ಪನ್ಪೇರು ಕನ್ನಡ ಲಾಗ್ಸ್ ಮಲ್ಪಲಿ ಕನ್ನಡ ಲಾಗ್ಸ್ ಅರ್ಥ ಆಪುಣ ಎಂಕ ತುಳು ಅರ್ಥ ಆಪುಜಿ ಪಂದು. ಸೊ ಅರೌಂಡ್ 200 ಮೆಂಬರ್ಸ್ ಅಂಡಲ್ಲ ಈತ ಜನ ಎಂಕ್ ಮುಟ್ಟ ಸಪೋರ್ಟ್ ಮಲ್ಪೇರಂತ ಪನ್ನಾಗ ದಾಯಗೆ ಏನು ಸ್ಟಾರ್ಟ್ ಮಲ್ಪರ ಬಲ್ಲಿ ಅಂದಾತ ಇತ್ತ ನಾನು ಓಪನ್ ನೀವು ಅದು ಸ್ಟಾರ್ಟ್ ಮಾಡಿದೆ ಅವು ನನ್ನ 3 hours ಕಂಪ್ಲೀಟ್ ಆವಡು ವಾಚ್ ಅವರ್ಸ್ ನೆಕ್ಸ್ಟ್ 1000 ಸಬ್ಸ್ಕ್ರೈಬರ್ಸ್ ಆವಡು. ಸೊ ಇದು ಮತ್ತು ಇಪ್ಪುನಾಗ ನಲ್ಲ ಟೈಮ್ ಬೋರ್ಡ್ ಆಪುನು. ಸೊ ತುಳುತ ಲಾಗ್ದಟ್ಟು ಗುಂದೆಲ್ಲ ಉನ್ನಾಡಿ ಒಂದು ಪೋಪ್ ಅಂತ ಪನ್ಪುನ ಎಂಕ್ ಭರವಸೆ ಉಂಡು ಅಂಚ ಅದು ನನ್ನ ಚಾನಲ್ನು ಓಪನ್ ಮಾಡಿದೆ. ತುಳುತ ಲಾಗ್ದಕ್ಕೂ ಕನ್ನಡ ಲಾಗ್ನೆಲ್ಲ ಸಬ್ಸ್ಕ್ರೈಬ್ ಮಲ್ಪಲೆ ನಿಗ್ಲಿಗೆ ತೂವಾರ ಇಷ್ಟ ಇಚ್ಚಿಂದಲ್ಲ ಮಲ್ಲೈಜಿ
ಬಟ್ ಸಬ್ಸ್ಕ್ರೈಬ್ ಮಲ್ಪಲೆ ಯಾನು ಈ ಒಂದೆಟ್ಟು ಲಾಗನ್ ಮೆನ್ಷನ್ ಮಲ್ದಿಪ್ಪೆ ಪೋದು ಸಬ್ಸ್ಕ್ರೈಬ್ ಮಲ್ಪಲೆ ಓಕೆನಾ. ಸೊ ನೆಕ್ಸ್ಟ್ ಬರ್ತದೆ ಬೇಲೆಗೆ ಪೋಂದಿಜ್ಜೆನಾ ದಾಯಕ್ ಬೇಲೆ ಪೋಂದಿಜ್ಜಿ ಪಂದ ಬೇಲೆಗೆ ದಾದ ಅನ್ಪಂಡ ಎಂಕ ಯಾನ್ ದುಂಬೆ ನಿಗ್ಲೆ ಪನ್ಲೆಕ ನ್ಯೂಸ್ದ ಆ್ಯಂಕರಿಂಗ್ ಉಂಡದ ಅವಾಗ ಸ್ಕೆಡ್ಯೂಲ್ ದೀಲಕ ಅಗಲು ಏಪ ಸ್ಕೆಡ್ಯೂಲ್ ದಿಪ್ಪಿರ ಅಪ್ಪಗ ನಮಕ ಪೋದು ನ್ಯೂಸ್ನು ಆ್ಯಂಕರಿಂಗ್ ಮಲ್ಪಾರೆ ಡೈಲಿ ಇಪ್ಪುಜಿ ಅಂಚ ಬಂದು ವಾರ ತಿಂಗೋಲ್ಗೋರ ಅಂಚಪುರತ್ ಅಕುಲು ಏಪ ಸ್ಕೆಡ್ಯೂಲ್ ದಿಪ್ಪಿರ ಅಪ್ಪಗ ನಮಕ ಪೋದು ಆ್ಯಂಕರಿಂಗ್ ಮಲ್ಪಾರೆ. ಸೊ ಅಂಚದ ನೆಕ್ಸ್ಟ್ ಇತ್ತೆ ಅವು ವಿಷಯದ ಬಗ್ಗೆ ನಿಕ್ಲೆ ಕ್ಲಾರಿಟಿ ಅಂಡದ ಅವು ಬೇಲೆ ಇಂಕುಂಡು ನ್ಯೂಸ್ದ ಆ್ಯಂಕರಿಂಗ್ ಅದು. ನೆಕ್ಸ್ಟ್ ಮೆಡಿಕಲ್ದ ಬೇಲೆ ದಾದ ಅನ್ಪಂಡ ಲೆಪ್ಪನಕ್ಲೆಗೆ ಕ್ಲಾರಿಟಿ ಇಜ್ಜಿ ಇತ್ತೆ ಬಲೆ ಬೊಕ್ಕ ಬಲೆ ಎಲ್ಲ ಎಂಚಿ ಬರ್ಪಾರಿ ಯಾ ನಡದಿನ ಪಿದಡ್ದು ಕುಲ್ದೆ ಅವ ಪ್ಯಾಕ್ ಮಲ್ತದು ಬುತ್ತಿ ಪೂರ ಪ್ಯಾಕ್ ಮಲ್ತದು ನನ್ನ ಪಿದಡುಡು ಪನ್ನ ಪೊರ್ತುಗು ಅಕ್ಲೆಗೆ ಕ್ಲಾರಿಟಿ ಇಜ್ಜಿ ಬರೋಡ ಬುರ್ಚ ಪಂಡು. ಸೊ ಅದಕ್ಕೋಸ್ಕರ ಮೇರ್ಲ ಪಂಡೇರು. ಸೊ ಅಕ್ಲೆಗೆ ಕ್ಲಾರಿಟಿ ಇಜ್ಜಿ ಬರೋಡ ಬುರ್ಚ ಪಂದು ರಡದಿನ ಪಿದಡ್ದು ಕುಲ್ ದಾಂಡಲ ದಾದ ರೆಸ್ಪಾನ್ಸ್ ಇಜ್ಜಿ ಅಂಚೆ ಇಂಚ ಪಂದು. ಸೊ ತೂಕ ಅವು ಬೇಲೆ ನೆನಿತ್ತೆ ಸದ್ಯಾಗ ಹೋಲ್ಡ್ ಉಡ್ದಿತ್ತೆ ಪೋಡ ಬುರ್ಚ ಪಂದು ಎಂಕ್ ಮಸ್ತ್ ಡಿಸಪಾಯಿಂಟೆಡ್ ಅಂಡ ಅದ ಪಂಡ ಈತು ಲಾಕ್ಸಡ್ ಮತ್ತೆ ಪಂದು ಬೇಲೆಗೆ ಪೋಪೆ ಪಂದು ಮೆಡಿಕಲ್ದ ಅಕುಲು ಬೋಡ ಬುರ್ಚ ಬೋಡ ಲೆಪ್ಪೋಡ ಬುರ್ಚ ಪಂದು ಮಂತೊಂದುಲ್ಲೇರು. ಸೊ ಅಂಚ ಪಂದಿಪ್ಪನಾಗ ಅವು ಅಕಲ್ನಕಲ್ಲ ಮೈಂಡೆಡ್ ಏನಪ್ಪನ ಪರ್ಸ್ನಲ್ ಆಗಲ್ಲ ಮ್ಯಾಟ್ ಟ್ರಿಪ್ಪು ಯಾನೈಕ್ ಏನಲ್ಲ ಒಂದು ಮಲ್ಪ ಜೆರೆಲ್ಲ ದೂರುಜ್ಜಾನ. ಸೊ ತೂಕ ಏನಪ್ಪ ಒಂದು ಸದ್ಯಕ್ಕೆ ಹೋಲ್ಡ್ ಹಿಡ್ದಿತ್ತೆ ನ್ಯೂಸ್ ಆ್ಯಂಕರಿಂದ ಬೇಲೆ ಎಂಕೊಂಡು ಏನು ಸ್ಕೆಡ್ಯೂಲ್ ದಿನಂಗ ಪೋಪೆ ಆಯ್ತು ಬೊಕ್ಕ ಮೂಜಿನೇದ ಬರ್ತದೆ ಗಿವ್ ಅವೇ ಕೊರಡು ಪನ್ನೊಂದು ಎನ್ನ ದಿಪ್ಪನಾಗಲಿ ಮಾತೆರೆಗ್ಲ ಗಿವ್ ಅವೇಗೆ ಒಂದು ಚಾಲೆಂಜ್ ಕೊರಡು ಬಂದುಲ್ಲ. ಏನ ಚಾಲೆಂಜ್ ಇಪ್ಪುಡು ಪಂಡ ಸಿಂಪಲ್ ಅದೊಂದು ಕಾಂಪಿಟೇಷನ್ ಮಸ್ತ್ ಬಂಗದ ಕಾಂಪಿಟೇಷನ್ ಪೂರ ದಾಲದಿ ಒಂದಿಜ್ಜಿ ದಯಪಂಡ ಕೆಲವು ಜನ ಎಜುಕೇಟೆಡ್ ಇಪ್ಪೇರು ಕೆಲವು ಜನ ಅನ್ಎಜುಕೇಟೆಡ್ ಇಪ್ಪೇರೇನ ಲಾಕ್ಸ್ ತೊಪ್ಪುನಗಲು ಅಂಚ ಪಂದಿ ಅನ್ ಬಂಗದದಿ ಇದು ಪಾಪ ಅಕ್ಲಿಗ್ಲ ಉಂದಾರ ಬಲ್ಲಿ ಬಂಗಾರ ಬಲ್ಲಿ ಆತ. ಸೊ ಅದಕ್ಕೋಸ್ಕರ ಒವೇ ಕ್ವಶನ್ ಏನು ಕೇನುಜಿ ಒವೇ ರೀತಿಯ ದಾದಲ ನಿಗಲಿದ್ದು ಖರ್ಚು ಮಲ್ಪೋಜಿ. ಸೊ ಯಾನ್ ಈನ ಪನ್ಪ ಪಂಡ ಎನ್ನ ಉಂದೆತ ಕಾಂಪಿಟೇಷನ್ ಈನ ಪಂಡ ಎಂಕ್ ಇತ್ತೆ ಮೊರಣಿ ಒಂಜಿ 4K ಸಬ್ಸ್ಕ್ರೈಬರ್ಸ್ ಅಂದ 4K ಸಬ್ಸ್ಕ್ರೈಬರ್ ಆಯ್ನ ಲೆಕ್ಕಡು ನಿಕುಲ್ ಎಂಕೊಂಜಿ ವೀಡಿಯೋ ಮಲ್ತು ಕಡಬಿಡೋಡು ದಾದ ವೀಡಿಯೋ ಪಂಡ ಇಂಚ ಇರೆಗ್ 4K ಸಬ್ಸ್ಕ್ರೈಬರ್ಸ್ ಆಂಡ್ ಕಂಗ್ರ್ಯಾಚುಲೇಷನ್ಸ್ ಎಂಕ್ ಮಸ್ತ್ ಖುಷಿ ಆಂಡ್ ಇರೆಗ್ 4K ಸಬ್ಸ್ಕ್ರೈಬರ್ಸ್ ಆಯ್ನ ಯಾನ್ ಐತೊಟ್ಟು ನಿಗಲ್ ಏನಲ್ಲ ಆ್ಯಡ್ ಮಲ್ಪೊಲಿ ಗೊತ್ತಂಟ ವೀಡಿಯೋ ಬತ್ತದು ಒಂಜರೆ ನಿಮಿಷದ ಉಲ್ಲ ಇಪ್ಪೋಡು ಪಂಡ ಅರ್ಧ ಸೆಕೆಂಡ್ಲ ಆದಿಪ್ಪು 3/4 ಸೆಕೆಂಡ್ಲ ಆದಿಪ್ಪು 1 ನಿಮಿಷಲ ಆದಿಪ್ಪು 1.5 ನಿಮಿಷಲ ಆದಿಪ್ಪು. ಇನಾಫ್ ಟೈಮ್ ಪಂಡ 2 ಮಿನಿಟ್ ಓಕೆ ಇನಾಫ್ ಟೈಮ್ ಪಂಡ 2 ಮಿನಿಟ್ ಐದು ಜಾಸ್ತಿ ಪೋರ ಬಲ್ಲಿ ಬಟ್ ಮಿನಿಮಮ್ ಪನ್ನೋಡು ನಂಡ 1.5 ನಿಮಿಷ 1 ನಿಮಿಷ ಅಂಡಲ್ಲ ಯಾವ ಎಂಕ್ ಈಚಿನ ನಿಕ್ಲಿಗೆ ಆ ಪೂಜಿನ ಪಣ್ಣಾಗ ಒಂದು ಅರ್ಧ ಸೆಕೆಂಡ್ ಇತ್ತನಲ್ಲ ಯಾವ ಮಸ್ತ್ ಖುಷಿ ಆಪು. ಸೊ ಅವಿನ ಎಂಚನಿಗಳು ಕ್ರಿಯೇಟಿವಿಟಿ ಅದು ಮಲ್ಪುವರ್ ಪನ್ಪುನೇ ಮೂಲಿಪುನ ಮಲ್ಲ ಒಂದು ಚಾಲೆಂಜ್ ನಿಕ್ಲಿ ಗೊತ್ತಂಡ ಇದು ಎಂಚಿನಲ್ಲ ಆದಿಪ್ಪು ನಿಕ್ಲಿಗೆ ಒಂಜಿ ಒಂದು ಎಕ್ಸಾಂಪಲ್ ಕೊಂಡು ಎಂಚಿನ ಪಂಡ ಹೇ ರಕ್ಷಿತಳು ಟಾಕ್ಸ್ ಇರೆಗ್ ಕಂಗ್ರ್ಯಾಚುಲೇಷನ್ಸ್ ಇನ್ನು ಇರೆಗ್ 4K ಸಬ್ಸ್ಕ್ರೈಬರ್ಸ್ ಆಂಡ್ ಹಿಂಗೆ ಮಸ್ತ್ ಖುಷಿ ಆಂಡ್ ಅಂಚಪ್ಪ ಅಂದು ಈರು ಒಂಜಿ ವಿಶ್ ಮಲ್ಪುನಾವಡು ಅಥವಾ ನಿಗಲ ಇಲ್ಲದಕ್ಕಲು ವಿಶ್ ಮಲ್ಪುನಾವಡು ಅವು ನಿಗಲ್ ಎಂಚ ಅವೇನು ಕ್ರಿಯೇಟಿವಿಟಿ ಅದು ಮಲ್ಪರ್ ಪನ್ಪುನ ನಿಗ್ಲಿಗೆ ಬಿಡುತ್ತೀನಿ ಓಕೆನಾ. ನಿಗುಲು ಒಂದೇನು ಚಾಲೆಂಜಿನ ವಿನ್ ಆವಡುಂಡ ಕ್ರಿಯೇಟಿವಿಟಿ ಅದು ಮಲ್ತಿಪ್ಪುಡು ಒಂಜಿ ವಿಷಯ ಬೊಕ್ಕೊಂಜಿ ರೂಲ್ಸ್ ಬರ್ತದೆ ನಿಗುಲು ಯಾನ್ ನಿಕ್ಲಿಗೆ ಇನ್ಸ್ಟಾ ಐಡಿನ ಕೊರ್ದಿಪ್ಪೆ ಆಲ್ರೆಡಿ ಕೆಲವು ಜನ ಏನಡ ಇನ್ಸ್ಟಾ ಐಡಿ ಇಪ್ಪು ಮೆನ್ಷನ್ಲ ಮಲ್ತಿಪ್ಪೆ 3 ಸೈಡೆಡ್ಲ ಪಾಡ್ದಿಪ್ಪೆ ತೂಲಿ. ಸೊ ಪೋದು ಸರ್ಚ್ ಮಲ್ತನ ತಿಕ್ಕೊಂಡು ಓಕೆನಾ. ಇನ್ಸ್ಟಾಗ್ರಾಮ್ ಪೋದು ಎನ್ನ ಅಕೌಂಟಿಗೆ ನಿಗಲು ಫಾಲೋ ಮಲ್ತಿಪ್ಪುಡು ಆ್ಯಂಡ್ ಆಲ್ಸೋ ಯೂಟ್ಯೂಬ್ ನಿಗಲು ಎನ್ನ ಸಬ್ಸ್ಕ್ರೈಬರ್ ಆದಿಪ್ಪುಡು ಆಲ್ರೆಡಿ ಈ ತಾಯಿ ಬೊಕ್ಕ ಒಂಜರೆ ನಿಮಿಷದ ಉಲಾಯ್ ವೀಡಿಯೋ ಇಪ್ಪುಡು ಬೊಕ್ಕದಾದ ಪಂಡ ಏನು ನಂಬರ್ ಒಲ್ಲ ಕೊರ್ಪುಜಿ ನಂಬರ್ ಕೊರಂಡ ಎಂಕೆ ಮಸ್ತ್ ಟಾರ್ಚರ್ ಆಪನ್ ಬೊಕ್ಕ ಕಾಲ್ ಮಲ್ಪುನು ನಿಗು ಸಬ್ಸ್ಕ್ರೈಬರ್ಸ್ನ ಟಾರ್ಚರ್ ಬಂದತ್ತು ಎಂಕ್ ಕೆಲವು ಜನ ತೂತೇನು ನಂಬರ್ ತಿಕ್ಕಿ ಬೊಕ್ಕ ಕಾಲ್ ಮಲ್ತು ಡಿಸ್ಟರ್ಬ್ ಮಲ್ಪುನಾಡು ಅವು ಪೂರ ಮಲ್ಪೆರು ಅವು ನಮ್ಮನ ಪರ್ಸನಲ್ ಉಂದೆತ ಬಗ್ಗೆ ಎಫೆಕ್ಟ್ ಆಪುನ ಅದಕ್ಕೋಸ್ಕರ ಏನು ನಂಬರ್ ಒಲ್ಲ ಕೊರ್ರ ಪೋಪುಜಿ. ಸೊ ಇನ್ಸ್ಟಾಗ್ರಾಮ್ ಐಡಿನ ಕೊರ್ದಿಪ್ಪೆ ನಿಗಲು ಇನ್ಸ್ಟಾಗ್ರಾಮ್ ಕಡಬಿಡೋ ಲಿಂಕ್ ಏತ್ ಜನ ಪಾರ್ಟಿಸಿಪೇಟ್ ಮಲ್ಪುವರು ನಿಗಲ್ಗೆ ಬಿಡ್ತೀನಿ. ಸೊ ಗಿವ್ ಅವೇ ಬೋರ್ಡನ್ ಪಂಡ ನಿಗುಲ್ ಪಾರ್ಟಿಸಿಪೇಟ್ ಮಲ್ಪುಲೆ ಬೊಡ್ಚಿನ ಪಂಡ ಯಾಂದಾಲ ಮಲ್ಪರ
ಪಂಡ ಕೆಲವು ಜನ ಈನ ಮಲ್ಪೇರು ಪಂಡ ಇತ್ತೆ ಕೆಲವು ಜನಕ್ಕೆ ಇಂಟ್ರೆಸ್ಟ್ ಇಪ್ಪು ಕೆಲವು ಜನಕ್ಕೆ ಇಂಟ್ರೆಸ್ಟ್ ಇಪ್ಪುಜಿ ಅಂಚೆ ಇಪ್ಪುನಗ ನಿಗಲು ಇತ್ತೆ ಯಾನು ಈತ ಪಂಡತ ಒಂಜಿ 2-3 ಜನ ಇಂಕ ಇಂಟ್ರೆಸ್ಟ್ ಇದು ಕಡಬುಡಿಯರನ್ನು ಎನ್ನಗ ಈತ 2-3 ಜನ ಟೆಂಕ್ ಎಂಚ ಸೆಲೆಕ್ಟ್ ಮಲ್ಪುಡು ಸೆಲೆಕ್ಟ್ ಮಲ್ಪರೆ ಇಂಕ ಆಪುಜಿ ಅಂಚದು ಪನ್ನಗ ಪೂರ ಜನಲ ಪಾರ್ಟಿಸಿಪೇಟ್ ಮಲ್ಪಲೆ ಇಂಟ್ರೆಸ್ಟ್ ಇದು ಪಾರ್ಟಿಸಿಪೇಟ್ ಮಲ್ಪಲೆ ದಾಲ ಭಂಗ ಕೊಡ್ತಿಜಿ ಯಾನ 4K ಸಬ್ಸ್ಕ್ರೈಬರ್ಸ್ ಆಯ್ನೈಕ್ ನಿಗಲು ಎಂಚ ವಿಶ್ ಮಲ್ಪುವರು ಎಂಚ ನನ್ನ ಕಂಗ್ರಾಚುಲೇಷನ್ಸ್ ಮಲ್ಪುವರು ಐತಮ್ ಇತ್ತು ಡಿಪೆಂಡ್ ನಿಕ್ಲಿಗೆ ಏರ್ಲ ಪಾರ್ಟಿಸಿಪೇಟ್ ಮಲ್ಪೊಂಡು ಎರೆಗ್ಲ ಓಕೆನಾ ನೆತ್ತ ಗಿಫ್ಟ್ ಬರ್ತದೆ ನಿಕ್ಲಿಗೆ ಒಂಜಿ ಶೀಲ್ಡ್ ಕೊರ್ಪಾಯನ್ ಶೀಲ್ಡ್ ಪಂಡ ಇಂಚ ಒಂದು ಪ್ರೈಸ್ ಮಾತ ಕೊರ್ನಂಗೆ ಶೀಲ್ಡ್ ಬರ್ಪುಂಡತ್ತ ಅಂಚ ಶೀಲ್ಡೆಡ್ ಎನ್ನ ಚಾನಲ್ ತಪ್ಪುದ ರಕ್ಷಿತುಲು ಟಾಕ್ಸ್ ಅಂತ ಪಾಡ್ದು ನೆಕ್ಸ್ಟ್ ಬೆಸ್ಟ್ ಸಬ್ಸ್ಕ್ರೈಬರ್ ಅಂದು ಬಂದು ಐಟ್ ಬರೆದು ಕೊರ್ಪೆ ಓಕೆನಾ ಅವು ಮಲ್ಪೊಡುಂದು ಉಲ್ಲೆ ಸೊ ತೂಕ ಮಲ್ಪೊಡುಂದು ಏನು ಆಯ್ನಾತ್ ಮಲ್ಪೊಡುಂದಂಡ ಪ್ರಯತ್ನ ಮಲ್ಪುವೆ ಆಂಡ ಮಲ್ಪುವೆ ಒಂಜಿ ವೇಳೆ ಅವು ಆಯ್ಜಿಂಡ ಸೊ ಪನ್ಲಕ ಯಾನು ಎನ್ನದೆತ್ತುಲೆ ಇಮ್ಯಾಜಿನೇಷನ್ ಮಲ್ದೆ ಇಂಚ ಶೀಲ್ಡ್ ಇಪ್ಪೊಡು ಪಂದು ಯಾನು ಎನ್ನಿಲಕ ಶೀಲ್ಡ್ ಮೀನು ಆಯ್ಜಿಂಡ ನಿಕ್ಲಿಗೆ 500 ಕ್ಯಾಶ್ ಕೊರ್ಪೆ ಓಕೆನಾ 500 ಕ್ಯಾಶ್ ಕೊರೋಡು ಬಂದುಲ್ಲೆ ಸೆಕೆಂಡ್ ಪ್ರೈಸ್ ಬರ್ತದು 200 ಪ್ರೈಸ್ ಕೊರೋಡುಂದುಲ್ಲೆ ಸೊ ಓಕೆ ಫಸ್ಟ್ ಆ್ಯಂಡ್ ಸೆಕೆಂಡ್ ಪ್ರೈಸ್ ಕೊರೋಡುಂದುಲ್ಲೆ ಸೊ ಪಾತೆರ್ಲ ಪಾರ್ಟಿಸಿಪೇಟ್ ಮಲ್ಪುಲೆ ಓಲ್ಲ ಸ್ಕಿಪ್ ಮಲ್ಪರ ಪೊಡ್ಚಿ ಫುಲ್ ವೀಡಿಯೋನ ವಾಚ್ ಮಲ್ತವ್ರು ಪಂದು ಎನ್ನೊಂದುಲ್ಲೆ ನೆಕ್ಸ್ಟ್ ಆತೆ ದಾದಂಡ ಡೌಟ್ ಇತ್ತು ನಂಗೆ ಕಮೆಂಟ್ ಬಾಕ್ಸಲ್ಲಿ ಕಮೆಂಟ್ ಮಲ್ಪಲೆ ನಿಕ್ಲಿಗೆ ಆನ್ಸರ್ ಮಲ್ಪುವೆ ಈತ ಪಂಡ್ರ ಇತ್ತಂದ್ರೆ ಸೊ ಅದಕ್ಕೋಸ್ಕರ ಇನ್ನು ಪಂಡೆ ಗಿವ್ ಅವೇಡ್ ಪೂರ ಜನಲ ಪಾರ್ಟಿಸಿಪೇಟ್ ಮಲ್ಪೊಡೆ ಮಲ್ತದ್ದು ಎಂಕ್ ಕಡಬುಡ್ಲೆ ನೆಕ್ಸ್ಟ್ ಏನ ಪಂಡ ನಿಕ್ಲಿಗೆ ಎರೆಗ್ ಮಾತ ವೀಡಿಯೋನು ಯೂಟ್ಯೂಬ್ ಪಾಡೋಡು ಬಂದು ಹೆಂಗೆ ಕಮೆಂಟ್ ಮಲ್ಪುಡು ಪಂಡ ಇದೇ ವೀಡಿಯೋ ಕಡಬುಡ್ ಬರತ್ತೆ ಇನ್ಸ್ಟಾಗ್ರಾಮ್ ಕಡಬುಡ್ದು ಆಯ್ಬೋಕ ಯಾನ್ ನಿಕ್ಲಿಗೆ ಪರ್ಮಿಷನ್ ಕೇನ್ಬೆ ಈನ ವೀಡಿಯೋನು ಯಾನು ಯೂಟ್ಯೂಬ್ ಪಾಡೋಲಿಯಾ ಬಂದು ಅಂಚೆ ಇತ್ತಂಡ ನಿಗಲು ಓಕೆ ಅನ್ ಪಂಡ ಯಾನು ಯೂಟ್ಯೂಬ್ ಪಾಡುವೆ ಓಕೆ ಇಜ್ಜಿಂದ ಪಂಡಾಡ ಯಾನು ನಿಗಲ ವೀಡಿಯೋನು ಪಾಡ್ರ ಪೋಪುಜಿ ನಿಗಲ ಇನ್ಸ್ಟಾಡ್ ವೀಡಿಯೋ ಮಾತ್ರ ಯಾನು ತೂಪೆ ಅಡಿಗೆ ಯಾನು ಕಾಂಪಿಟೇಷನ್ಗೆ ಇನ್ಕ್ಲೂಡ್ ಮಲ್ಪೆ ನಿಕ್ಲಿಗೆ ಇಷ್ಟ ಇಜ್ಜಿನ ಪಂಡ ಯಾನು ಯೂಟ್ಯೂಬ್ ನಿಗಲ್ನ ಪಾಡ್ರ ಪೋಪುಜಿ ಓಕೆನಾ ಅಂಚೆ ಅದು ಎರೆಗೆ ಮತ್ತೆ ಇಷ್ಟ ಉಂಡು ಪೂರ ಜನ ಇಂಕ ಕಡಬುಡ್ಲೆ ಶೇರ್ ಅಂಚನೆ ಪಾರ್ಟಿಸಿಪೇಟ್ ಮಲ್ಪಲೆ ಆಯ್ನದ ಜನ ಬೊಕ್ಕದಾದ ಪಂಡ ಎಂಕೊಂಚಿ ನಿಗಲ ಇನ್ಸ್ಟಾಗ್ರಾಮ್ ಬಿಡು ಪಾಡಿ ಬೊಕ್ಕೊಂಡತ್ತೆ ಎನ್ನ ಇತ್ತು ಕೆಲವು ಜನ ಫಾಲೋ ಆತಿಜರತ್ತೆ ಇನ್ಸ್ಟಾಗ್ರಾಮ್ ಬಿಡು ಫಾಲೋ ಆತಿನಕುಲು ಆದಿಪ್ಪಡು ಆವಂದೆ ಇಪ್ಪುನಕುಲು ಆದಿಪ್ಪಡು ಒಂಜಿ ಮೆಸೇಜ್ ಮಲ್ಪಲೆ ಹಾಯ್ ರಕ್ಷಿ ಹಾಯ್ ಗೌತಮಿ ಯಾನು ಇನ್ನ ಸಬ್ಸ್ಕ್ರೈಬರ್ ಪುದರ್ ಇನ್ನ ನಿಗನ ಪುದರ್ ಏನಲ್ಲ ಆದಿಪ್ಪು ಹಾಯ್ ಗೌತಮಿ ಯಾನು ಸಂಜನಾ ಇನ್ನ ಸಬ್ಸ್ಕ್ರೈಬರ್ ಯಾನು ಗಿವ್ ಅವೇಗೆ ಪಾರ್ಟಿಸಿಪೇಟ್ಗೆ ವೀಡಿಯೋ ಬಂದಿತ್ತಾರತ್ತ ಸೊ ಕಡಬುಡುತ್ತೆ ಅಂತ ಬಂದು ಹೆಂಗೆ ಇಂಚ ಕಡಬುಡು ಡಿಜನ ಹೆಂಗೆ ಏರೇನ ಸಬ್ಸ್ಕ್ರೈಬರ್ ಅತ್ತಂದು ಹೆಂಗೆ ಬಂದ್ರೆ ಪುಜದಾಪಣ ಮಸ್ತ್ ಫಾಲೋಸ್ ಹೆಂಗೆ ಬರೋದು ಪೋಪುಂಡು ಏರ್ನ ಅಕ್ಸೆಪ್ಟ್ ಮಲ್ಪುನು ಏರ್ನ ಬುಡೋದು ಪೋಪುನು ಅಂತ ಹೆಂಗೆ ಗೊತ್ತಾ ಪುಜಾಯ್ಕೋಸ್ಕರ ಮೆಸೇಜ್ ಪಾಡ್ದು ಬಿಡ್ಲಿ ಯಾನು ಏರ್ನ ಸಬ್ಸ್ಕ್ರೈಬರ್ ಎರ್ನ ಪುದ್ದಾರ್ ಬತ್ತದ ಇಂಚ ಇರು ಗಿವ್ ಅವೇ ಪಾರ್ಟಿಸಿಪೇಟ್ಗೆ ವೀಡಿಯೋ ಕಡಬುಟ್ಟ ಬಂದಿತ್ತಾರತ್ತ ಒಂದುವೇ ವೀಡಿಯೋ ಅಂತ ಬಂದು ಕಡಬುಡ್ನಲ್ಲ ಯಾವ ಹಿಂಗೆ ಸೊ ಹಿಂಗೆ ಅರ್ಥ ಓಕೆನಾ ಸೊ ಈ ವಿಡಿಯೋ ನಿಕ್ಲೆ ಕಡಬುಡ್ರ ಲಾಸ್ಟ್ ಡೇಟ್ ಏಪ ಪಂಡ ಮೇ 5 ನಿಕ್ಲೆಗೆ ಲಾಸ್ಟ್ ಡೇಟ್ ಐತು ಲೈಡ್ ನಿಕಲು ವೀಡಿಯೋ ಮಲ್ತದೆ ಇಂಕ ಕಡಬುಡು ಯಾಮ್ ಕೊರೋನಾ ಟೈಮ್ ನಿಕ್ಲೆಗೆ ಜಾಸ್ತಿ ಆಂಡಲ್ಲ ಇಟ್ಸ್ ಓಕೆ ದಾಪಣ ಒಂಜಿ ವೀಡಿಯೋ ಮಲ್ಪರೆ ವಿಶ್ ಮಲ್ಪರೆಗೆ ಆತ ಬುಡಿಯಡ ಬೊಕ್ಕದಾದಲ ಮಸ್ತ್ ಟೈಮ್ ಬೋಡೊಂದಿಜ್ಜಿ ಬೊಕೊಂಜಿ ವೀಡಿಯೋ ಮಲ್ಪುನ ಮೇನ್ ದಾದ ಪಂಡ ನಿಗಲು ಯೂಟ್ಯೂಬ್ಗೆ ಎಂಚ ವೀಡಿಯೋ ಮಲ್ಪುವ ಅಂಚನೆ ವೀಡಿಯೋ ಮಲ್ತ ನಿಗಲು ಕಡಬುಡೋಡು 9.6 ಒಂದೆಟ್ಟು ಕಡಬುಡೋಡು ದಯಪಂಡ ಉದ್ದಡ್ ಕಡಬುಡೋಡ್ಚಿ ಶಾರ್ಟ್ಸ್ ಮಲ್ಪಿರತ್ತೆ ಅಂಚದಿ ಇದು ಮೊಬೈಲನ್ನು ಕಡಬುಡ್ಚಿ ಉದ್ದ ಯೂಟ್ಯೂಬ್ಗೆ ಏನಿತ್ತೆ ಎಂಚ ಮಲ್ತೊಂದುಲ್ಲೆ ಅಂಚನೆ ಕಡಬುಡ್ಲಿ ಓಕೆನಾ ಸೊ ಈ ವ್ಲಾಗ್ ಏನು ಇಡಿಗೆ ಎಂಡ್ ಮಲ್ತೊಂದೆಲ್ಲ ನಿಕ್ಲಿಗೆ ಇಷ್ಟ ಆಯ್ತು ಪಂದು ಇನ್ನೊಂದಲ್ಲ ಅಂಚನೆ ಹೊಸತು ಚಾನಲ್ಗೆ ಸಬ್ಸ್ಕ್ರೈಬ್ ಆಪುನ ಮತ್ತು ಮದ ಪೊಚ್ಚಿ ಗಿವ್ ಅವೇಲ ಪಾರ್ಟಿಸಿಪೇಟ್ ಮಲ್ಪಲೆ ರಡ್ಲ ವಿಷಯ ನಿಕ್ಲಿಗೆ ಇನ್ನಿತ ವಿಷಯ ಖುಷಿ ಕೊಡ್ತಾನೆ ಇನ್ನೊಂದಿಲ್ಲ ರಡ್ಡು ವೀಡಿಯೋಗಳ ಸಪೋರ್ಟ್ ಮಂದ ಅನ್ಪೋಲೆ ಕನ್ನಡ ಲಾಗ್ಸ್ ಅಂಚನೆ ತುಳು ಲಾಗ್ಸ್ ಓಕೆನಾ ಅಂಚನೆ ಆಲ್ ದ ಬೆಸ್ಟ್ ಬಂದು ಹೆಂಗೆ ವಿಶ್ ಮಲ್ಪನ ಮಾತಾ ಮಂದ ಪುಡ್ಚಿ ಥ್ಯಾಂಕ್ ಯು ನೆಕ್ಸ್ಟ್ ವೀಡಿಯೋ ತಿಕ್ವೆ ಮಾತೆಲ್ಲ ಗಿವ್ ಅವೇ ಪಾರ್ಟಿಸಿಪೇಟ್ ಮಲ್ಪೊಡೆ ಓಕೆ ನನ್ನ ಮಿತಿ ಎಷ್ಟು ಜನಕ್ಕೆ ಮೋಕೆ ಉಂಡು ಗೊತ್ತಾಪು ಸೊ ಬಾಯ್ ನೆಕ್ಸ್ಟ್ ವೀಡಿಯೋ